ತುಲೆ ಯಾನ್ ಮೀಟಿಂಗ್ ಬತ್ತದ್ದು ಅಮ್ಮ ಚೂರು ಬೆಂಡೆಕಾಯಿ ಕಚ್ ಮಂತಿತ್ತೇರು ಅಂಚಾದು ಬೊಕ್ಕ ದಾಲ ಇಜ್ಜಂಡು ಅಂದೆ ತುಲೆ ಫ್ರಿಜ್ಜಿದ ಮೀನು ಐಸ್ ದೀತೀನಿ ಫ್ರಿಜ್ಜಿದ ಐಸ್ ಆದ್ ಹೋತುಂಡು ಮಲ್ಲ ಮಲ್ಲ ನಂಗ್ ಗೈಸ್ ತುಲೆ ದೆಪ್ಪೆರ್ಲ ಬರ್ಪುಜಿ ಉಗುರಿಜ್ಜಿ ಗೈಸ್ ತುಲೆ ಒಂಜಿ ಚೂರು ಉಗುರಿಜ್ಜಿ ಇಂಚಿನ ಮನ್ಪುನಿ ಇಂತೋ ನಂಗ್ ತುಲೆ ಅವು ಐಸ್ ಐಸ್ ಗುರ್ತಿಜಿ ಬೊಕ್ಕಲ ಮಂತಿನಿ. ಐಸ್ ಪುಗೆ ಪೋಪುದುಲೆ ಗೈಸ್ ತುಲೆ ಅಂಚ ಅರೆಪು ಕಡೆ ಒಂದು ಉಂಡು ಗ್ರೈಂಡರ್ ಈತೆ ಒಂತೆ ಪುಣೆ ಮಸ್ತ್ ದಾಲೆಚ್ ಅವ ಐಸ್ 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 ಹೆಚ್ಚೊಂಜಿ ಪತ್ತು ಪದಾಡು ಉಂಡ ಅಂದ ಅದೇ ಅದೇ ಗೈಸ್ ಪತ್ತವಲೆ ತುಲೆ ಗೈಸ್ ತುಲೆ ಈ ತುಳು ಮಂತ್ ದಾಂಡ್ ಮನ್ಪುಣೆಗ್ಲೆ ತೋಚ್ಪಾಯರ ಆಯ್ಜಿ ಮಸ್ತ್ ಐಸ್ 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 ಉಂಡು ಅಂಚಾದ ವಾ ಕೈ ಪೂರ ಒಂದು ಅದು ಉಂಡು ಬೆಚ್ಚ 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 ತುಲೆ ಗೈಸ್ ತುಲೆ ಕೈ ಪೂರ ಬೇನೆ ಅದು ಉಂಡು ಐಸ್ ನಂದು ಇಂಚ ಬರೋಂದಿಚ್ಚಿ ಗೈಸ್ ತುಲೆ ಮರ ಕಟ್ಟಲಿಕ್ಕೆ ಆಪುಂಡು ಸರಿ ಗೈಸ್ ನಾನು ಲುಂಬು ಬರ್ಕ ನನ್ನ ಅರೆಪು ಕಡೆ ಒಂದುಂಡು ನೀವು ಪೂರ ಸರಿ ಕ್ಲೀನ್ ಮಾಡ್ಕೊಡತ್ತೆ ಸರಿ ಗೈಸ್ ತುಲೆ ಮೀನು ಮಂತ್ ಬತ್ತಾಂಡಿಯಾನು ಇದು ಶೋಕ್ ಉಂಡತೆ ಮೀನು ಇಂದೆ ಇಂದೆ ನಂಜಿ ಮಲ್ಲ ಮೀನು ಎಂಕ್ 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 ಮಲ್ಲ ಮೀನು ಇಂದೆ ಸರಿ ಗೈಸ್ ಅರೆಪು ಸಣ್ಣ ಒಂದುಂಡು ನಂಗೆ ಅರೆಪು ಸಣ್ಣ ಒಂದು ಬತ್ತು ನಂಗೆ ಸಣ್ಣ ಅವಳು ಬೊಕ್ಕ ಯಾನು ಮುಲ್ಪ ಇಂದೆ ಬಾರದ ಅಡ್ಡೆ ಮನ್ಪುಗ ಅಂದ ಅರಿಪಾರ್ದೆ ನೋಡು ಇಂಚಿನ ಆಪುನೊಂದು ಪಂಡದು ಸ್ವಲ್ಪ ಟೈಮ್ ಇದ್ರೆ ಮನ್ಪು. ಬನ್ನಿ. ಹೆಸರು ದೊಡ್ಡ ಉಂಡು ಮೀನು ಐಕ್ಕೋಸ್ಕರವಾದಿಯಾನು ಬೊಕ್ಕ ವಯಸ್ಸು ಪುತ್ತುಡೆ ತೈಕ್. ಬಚ್ಚಿ. ಅರೆಪ್ಪು ಕೊದಿಯೊಂದುಂಡು. ಓ ಓ ಓ ಓ ಅಲ್ಲಿ ಅರೆಪ್ಪು ಕೊದಿಯೊಂದುಂಡು. ನನ ಮೀನ್ ಪಾಡುಡು ತುಲೆ ಗಾಯ್ಸ್. ಅರೆಪ್ಪು ಕೊದಿಡು ನನ ಮೀನ್ ಪಾಡ್ನಿ. ಮೆಂತೆ ಪೊಡಿ ಪಾಡೊಂದುಲ್ಲೆರಮ್ಮ. ಏಪಲ್ಲಮ್ಮ ಇಂಚಿನ ಪಂಡ ಇದಕ್ಕೆ ಮೆಂತೆ ಪೊಡಿ ಪಾಡೋಣಮ್ಮ ಏಪ. ಮೀನುಲೆಗ್. ಮೀನು. ಮೀನ್ ಕಜಿಪ್ಪು ಮನ್ಪುನಗ ಮೆಂತೆ ಚೂರು ಪೊಡಿ ಪಾಡೋಡು. ಅಮ್ಮ ಪೀಸ್ ಮಂತಿಲು ತೋಳಿ ನನ ಕೊಸಿದಿನ ಅರಿಪುಗು ಪಾಡ್ನಿ ಮೀನು. ಸರಿ. ಉಪ್ಪು ಪಾಡ್ಯಾರೆ. ಒಂಚೂರು ಉಂಟು. ಮೀನು ಪಾಡೊಂದುಲ್ಲೆರ್. ಹಾಂ. ತೋಳಿ ಕಾಯ್ತೊಂದುಲ್ಲೆರಮ್ಮ. ಏತ್ ಶೋಕಂಡು ಕೋಟಿಂಗ್ ಪೂರ ಏತ್ ಶೋಕು ಉಂಡು ತೋಳಿ. ಕಬಾಬ್ ಫ್ರೈ ಮಾಡ್ತಾರೆ. ಕಬಾಬ್ ಬಿಡೋದಿಲ್ಲ. ಮೀನು ತಿಂತಿದ್ವಿ ಅದಕ್ಕೋಸ್ಕರ ಕಬಾಬ್. ಪೂರ ಆಯ್ತು. ಗೈಸ್ ಇದು ಗುಡ್ ಈವ್ನಿಂಗ್. ಯಾನ್ ರಾತ್ರಿ ಲಾಗ್ ಸ್ಟಾರ್ಟ್ ಬಂದದಲ್ಲೇ ದಯ ಪಂಡ ಯಾನ್ ಮುರಣಿ ಪಾಡ್ನೆತ ಲಾಗ್ ಉಂಡು, ಕಂಟಿನ್ಯೂ ಲಾಗ್ ಉಂಡು, ಬಟ್ ಪಾಡ್ರೆ ಟೈಮ್ ಇಜ್ಜಿ ಚೂರು ಬೊಕ ಇಂಜೆ. ಹಾಂ, ಹಲೋ ಗೈಸ್, ದಾದಂದ ಪಂಡದಂಡ ಯಾನ್ ಇತ್ತೆ ಒಂಜಿ ರಾತ್ರಿ ಲಾಗ್ ಸ್ಟಾರ್ಟ್ ಬಂದೊಂದುಲ್ಲೆ. ಎನ್ನ ಮುರಣಿದ ವೀಡಿಯೋ ಪಂಡದ ಕಂಟಿನ್ಯೂ ಉಂಡು ಅದು ಪಂಡದು. ಬಟ್ ಏನು ಪಾಡ್ದಿಜಿ ದಯಪಂಡ ಮೂಲು ವ್ಯೂಸೇ ಫುಲ್ ಕಮ್ಮಿ ಆವೊಂದುಂಡು ದಾದಂದು ಗೊತ್ತಿಜಿ. ನಮ್ಮ ನಮ್ಮ ಜನಕುಲು ನಮ್ಮ ತುಳುನಾಡ್ದ ತುಳು ಭಾಷೆಗೆ ಪ್ರಾಮುಖ್ಯತೆ ಕೊರ್ಪೇರ ಎಂಚ ಗೊತ್ತಿಜಿ ಎಂಕ್. ಬಟ್ ನಾನು ಕನ್ನಡ ಲಾಗ್ ಬಂದ್ರೆ ತೂಕ ಎಂಚ ಆಪುಣದು ಪಂಡದು. ಬೊಕ್ಕ ಎನ್ನ ಪರಿಚಯ ಪಂಡಿಗ್ಲೆ ಪನ್ಪೆನ್ ಪಂದಿತ್ತೇನು, ಬಟ್ ಎಂಕಿತ ಒಂಚೂರು ಟೈಮ್ ಇಜ್ಜ ಇಕ್ಕೋಸ್ಕರ ಪಡೆಯರ ಆಯ್ಜಿ. ಬೊಕ್ಕ ದಾದಂದು ದಾದಂದು ಪಂಡಂದಾಂಡ ಗೈಸ್ ಏನನ್ನ ಲಾಗ್ ಮನ್ಪುನ ಸ್ಟಾಪ್ ಮನ್ಪೊಡೊಂದು ಪಂಡದುಲ್ಲೆ. ಕಾರಣ ದಾದ ಪಂಡಂದಾಂಡ ವ್ಯೂಸ್ ಇಜ್ಜಿ ಒಂಜಿ, ಪ್ಲಸ್ ಸಬ್ಸ್ಕ್ರೈಬರ್ ಫುಲ್ ಕಮ್ಮಿ ಉಳ್ಳೇರು, ದಾದಂಗೆ ಗೊತ್ತಿಜಿ. 1184 ಇತ್ತೇರು, ಇತ್ತ 81 ಒಂದುಲ್ಲೇರು. ಐಕೋಸ್ಕರವಾದ ನನ್ನ ಸ್ಟಾಪೇ ಮನ್ಪುನ ಎಡ್ಡೆ. ದಾಯ ಪಂಡ ಬೊಡ್ಚಿ ನಮ್ಮ ಪೊಕ್ಕಡಿ ಈತ ಬಂಗ ಬತ್ತದು, ಯಾನ್ ಬೇಲೆದ ಬತ್ತದು, ಎಣ್ಣೆ ಇಲ್ಲದ ಬೇಲೆ ಮಂತೊಂದು, ಪ್ಲಸ್ ನಿಕ್ಲೆಗೋಸ್ಕರ ಯಾನ್ ಈತ ಎಡಿಟ್ ಮಂತದ್ದು, ನೆಟ್ ಖಾಲಿ ಮಂತದ್ದು ಪೂರ ಮನ್ಪೊಡಾಪುಂಡು. ಐದು ನೀನು ಉಂತನ ಆತು ಪ್ರಾಬ್ಲಮ್ ಇಜ್ಜತೆ, ನಿಕ್ಲು ಮಲ್ಲೆಜಿ ಎಂಚಲ ಉಪ್ಪೊಲಿಯತೆ ಪಂಡದು. ತೂಕ ಈ ಈ ಲಾಗ್ ಒಂಜಿ ಯಾನ್ ಪಾಡುವೇನು, ಬೊಕ್ಕ ತೂಕ ಎಂಚಿನ ಪ್ರಾಬ್ಲಮ್. ಬೊಕ್ಕ ಒಂಜೊಲೆ ವ್ಯೂಸ್ ಒಂದು ವಿರುದ್ಧ ಸ್ಟಾಪ್ ಮನ್ಪೊಡಾಪುಂಡು, ಆಪ್ಷನ್ ಇಜ್ಜಿ. ಬೊಕ್ಕ ಮಲ್ಲೆಜ್ಜಿ ಎಂಕೆ ಮಸ್ತ್ ಬೇಜಾರಪ್ಪ. ದಯಪಂಡ ಯಾನೊಂಜಿ ಆಸೆಡ್ ಯಾನೊಂಜಿ ಮಂತಿನಿ ಎಂಕ್ಲೆರ್ದು ಒಂಜಿ ನೆಟ್ ಈ ನೆಟ್ ಈ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ದು ಬೊಕ್ಕೊಂಜಿ ಯೂಟ್ಯೂಬ್ ಚಾನಲ್ ಮಂತ್ ಸ್ಟಾರ್ಟ್ ಮಂತದ್ದು ಎಂಕುಲು ಒಂಜಿ ನೆಟ್ಲ ಇಂಪ್ರೂವ್ ಆವೊಡೊಂದು ಪನ್ಪುನೊಂಜಿ ಎಂಕುಲು ಒಂಜಿ ಕಾಲೇಜ್ ಇತ್ತುಂಡು. ಬಟ್ ನಿಕ್ಲೆಗೆ ಆತ್ ಒಂದು ಇಜ್ಜಿಂದು ಇಂಟ್ರೆಸ್ಟ್ ಇಜ್ಜಿಂದು ಪಂಡದು ಎಂಕ್ಲ ವೀಡಿಯೋ ತೂವೊಡು, ಸಪೋರ್ಟ್ ಮನ್ಪೊಡು ಅಂಚ ಪೂರ ಇಜ್ಜಿಂದು ಪಂಡ ನಮ್ಮ ದಾಲ ಮನ್ಪುಲೆಕ ಆಪುಜತೆ ಗೈಸ್. ಸರಿ ತೂಕ ಈ ಒಂಜಿ ಲಾಗ್ ಯಾನ್ ಪಾಡೊಂದುಲ್ಲೆ, ತೂಕ ದಾದ ಪೂರ ಆಪುಂಡು ಒಂದುಲ್ಲೆ ಪಂಡದಂಡ. ಯಾನ್ ತಾರೆ ಪೇರೆ ಒಂದುಲ್ಲೆ ದಾಯಿಗಿಂದ ಪಂಡದಂಡ ತಾರೆದ ಗಡಿ ನಿಕ್ಲೆ ತೋಜು ಒಬ್ಸರ್ವ್ ಮನ್ಪಾರು ತಾರೆದ ಗಡಿ. ಯಾನೊಂದು ಒಂಜಿಡಿ ತಾರೆದ ತೊಗೊಂದುಲ್ಲೆ ಯಾನ್ ತಾರೆದ ಪೇರ್ ದೆಪ್ಪೆರೆ ದಾಯಿಗೆ ನಿಕ್ಲೆ ಪನ್ಪೆ ತಾರೆದ ಪೇರ್ ದೆಪ್ಪುನಿ. ಆಲ್ಮೋಸ್ಟ್ ಯಾನ್ ಈತ ತಾರೆ ಪೇರೆ ದಾಂಡ್ ನನ್ನಂದೆ ತೊಂಜಿ ಒಂಜಿ ಗಡಿ ಪೆರೆಪ್ಪೆ ಯಾವು ಒಂದು ದಾದೆಗ್ ಪಂಡ ಸಾರಿನ ಅಡ್ಡೆ ಮನ್ಪುಗ ಅಂದ್ ಪಂಡದು ಉಲ್ಲೇನು. ಇಂದೆನ್ ಕಡೆದ್ರನ ದೆತ್ತ ಪೇರ್ ದೆಪ್ಪೊಡಿಗೆ, ಪೇರ್ ದೆತ್ತ್ ಬೊಕ್ಕ ಪೇರ್ನ್ ಬೇಯರ್ ದೀಪುಂಡು ತಾರೆದ ಪೇರ್ನ್. ಅವು ಎಂಚ ಮನ್ಪುನ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆನ್. ತುಕ ತಾರೆ ಪೇರೆ ಪೋಯಿಕ್ಲ ಗೈಸ್ ತೂಲೆ ತಾರೆ ಪೇರೆ ಉಂದುಲ್ಲೆ. ಇಂದೆ ತಾರೆ ಪೇರೆ ಉಂದುಲ್ಲೆ ತಿರ್ತ್ ಚೂರು ಬೋರ್ಂಡು ತೂಲೆ. ತಾರೆ ಕಡೆದ ಪಾಡಿಯೆ ಸಣ್ಣ ಆವಡ್ ಸಣ್ಣ ಪಕ್ಕಡಿಗೆ ತಾರೆದ ಪೇರ್ ದಿಪ್ಪುನ ತಿಕ್ವ ಗೈಸ್. ಅಂಚೊಂದು ತೂಲೆ ಶೋಕ್ ಸಣ್ಣ ಅವಳು ತಾರೆದ ಪೇರ್ ದಿಪ್ಪುನ ಗುಯ್ಗಳಿಗೆ ತಿಕ್ವೇನು. ಬೊಕ್ಕ ಏನು ಬಂದ ಕೋಡದ ಬಾರ್ದಿರ್ತ ಗಟ್ಟಿ ಮದ್ದಿತ್ತೆ ಇನಿ ಕಾಂಡೆ ಚಾಕ್ ಅಂಚದು ಐತ ಬಂದರೆ ಉಂಡು. ಅಂಚದು ಇತ್ತೇನು ಒಂತೆ ಮಸ್ತ್ ಮನ್ಪುದಿತ್ತೆ ರಾತ್ರಿ ಒಂತೆ ಮನ್ಪುಣೆ ರಾತ್ರಿ ತಕ್ಕ ಮಾತ್ರ. ಬೊಕ್ಕ ಎಲ್ಲ ಊರಿನ ಹಾಳಾಪುಂಡು ಎಲ್ಲ ಕಾಂಡೆ ಮಾರ್ನಿಂಗ್ ಏನು ಮನ್ಪುವೆ ಆಂಡ ಪುಂಡಿ ಮನ್ಪುವೆ. ಇದು ಒಂದು ಚೂರು ಮನ್ಪುಗ ಅಂದ್ ಪಂಡದುಲ್ಲೆ ಟೇಸ್ಟಿ ಆಪುಂಡು ಗೈಸ್. ಚೂರು ನೀರು ಪಾಡು, ಜಾಸ್ತಿ ಪಾಡ್ನ ರಟ್ಟು ಉಂಡತೆ, ಅದಕ್ಕೋಸ್ಕರವಾದ ಇಲ್ಲೇ ಈತೆ ನೀರು ಪಾಡ್ಲೇನು ಜಾಸ್ತಿ ಪಾಡುಜಿ ಸಣ್ಣ ಅವಣ್ಣನ ಐಕ್ ದಾಲಜ್ಜಿ ವಿಶೇಷ ತಾಲಜ್ಜಿ ನೆತ್ತುಲು ಇಂಚ ಸಣ್ಣ ಮನ್ಪುನಿ ಐದೊಕ್ಕ ಪೇರ್ ದೆಪ್ಪುನಿ ಐಟ್ ಬೇಯ ಪೇರ್ನು ಒಂತೆ ನೀರು ಕುಡಿದು ಬೇಯರ್ ದೀಪುನಿ. ಬೇಯರ್ ದೀದ ಬೊಕ್ಕ ಒಂಚೂರು ತಾರಾಗಿ ಏಲಕ್ಕಿಲ ಪಾಡ್ವೆ ಶೋಕಪ್. ಬೊಕ್ಕ ಏನು ಕೆಲವೊಂದು ತಾರದ ಪೇರ್ಡ್ ಬೆಲ್ಲ ಕಡೆಪುನಿ ಅಂತ ಪಂಡದು ಜಸ್ಟ್ ಅಮ್ಮನ ಕೇಳುವೇನು. ಇತ್ತೆಂದು ತಾರಾಯಿಗ್ ತಾರೆ ಕಡೆನಗ ಬೆಲ್ಲ ಪಾಡ್ನ್ಯಾ ಅತ್ತು ತಾರದ ಪೇರ್ ಬೆಯ್ಯರ್ ದಿನ ಬೆಲ್ಲ ಆಡ್ನ್ಯಾ? ಹಾ ಅವು ಟೇಸ್ಟಿ ಪೋಪುಣತೆ ಬೆಲ್ಲದ ತಾರಾಯ್ದ ಕೊಜಂಟಿಗೆ ಪಂಡ ಕಡೆನಾಗ ಪಂಡ ಬೆಲ್ಲ ಟೇಸ್ಟ್ ಪೋಪುಣು ಪಂಡೇರು ಎಂಚ ಅಂದ ಪಣ್ಣದಾಂಡ ತಾರದ ಪೇರು ಬೆಯ್ಯರ್ ದಿನಾಗ ಬೆಲ್ಲ ಒಟ್ಟಿಗೆ ಪಾಡು ಅಂತ ಪಂಡದು. ಅಪ್ಪಗ ಒಟ್ಟಿಗೆ ಕರೆಕ್ಟ್ ಹಾಕುನು ಅಂತ ಪಂಡದು. ಇಜ್ಜಿಂದಾಂಡ ಇಂಜಿನ ಹಾಕುನು ಗೊತ್ತುಂಡೆ ತಾರದ ಪುಂಟೆ ನಮ್ಮ ಪುಂಟೆನಾಗ ಬೆಲ್ಲದ ಸತ್ವ ಪೂರ ಇಟ್ಟು ಪೋಪುಣು ಪಂಡ್ಪುಣೊಂಜಿ ದುಂಬುದಕ್ಲೊಂಜಿಂದು ಅಂಚಾದು ಯಾನ್ ಅಂಚ ಮನ್ಪುಜಿ. ತಾರದ ಪೇರು ಸಪ್ರೇಟ್ ದೆಪ್ಪುವೆ, ಹೊರ ದಪ್ಪ ಪೇರು ತೆಲುಪು ಪೇರು. ಫಸ್ಟ್ ಏನು ತೆಲುಪು ಪೇರುನು ಬೆಯ್ಯರ್ ದೀಪೆ ಐದೊಕ್ಕ ಅವು ಮನ್ಪೋತೆ ನಮ್ಮ ನಮ್ಮಡ ಸಾರಿನದ ಅಡ್ಡೆಗ್ ಒಂದು ಇಜ್ಜಿ ಬಾಜನ ಇಜ್ಜಿ. ನಮ್ಮ ನುಪ್ಪು ಕಬಿಡ್ನ ಒಟೊಟೆದ ಅಂದು ಉಂಡತೆ ಎಂಚಿನ ಐಕ್ ಪನ್ಪೆರ್ ಒಟೊಟೆದ ಬಾಜನ ಪನ್ಪೆರ್ ಎಂಕ್ ಗೊತ್ತಿಜೈತ ಪುದರ್ ಅಂಚ. ನುಪ್ಪು ಪೂರ ತೋಡ್ನ ಪೂರ ಅಂಚ ಐಟಮ್ ಅಂತದ್ದು ಎಲ್ಲಿ ಬರ್ಪುಣಿಗೆ ಶೋಕ್ ಮಾತ್ರ ಬಂದ ಗಟ್ಟಿ ಬೋಡು ಅಂಚ ಗಟ್ಟಿ ಪೂರ ಉಂಡು ತೊಂದರೆ ಜೈತ ಮಟ್ಟದ ದಾಲಜ್ಜಿ ಅಂಚ ಬೊಕ್ಕ ಒಂಚೂರು ಅರ್ಧ ಬೇತನಗ ದಪ್ಪ ಪೇರು ಪಾಡುಗ ಸರಿ ಆಪ ಗೈಸ್ ಓಕೆ ಸರಿ ನಿಮಗೆ ಬೊಕ್ಕ ದಿಕ್ಕು ಆಯ್ತು ಕಡೆ ಒಂದು ಗ್ರೈಂಡರ್ ತೂವರು ಸಣ್ಣ ಹುಡುಗ ಗೈಸ್ ಬೊಕ್ಕ ದಿಕ್ಕು ಯಾನಿತ್ತೆ ತುಲೆಂದು ಒಂಜಿ ತೋಪುಗು ಬ್ಲ್ಯಾಕ್ ಕಲರ್ ಕುಂಟು ಪಾಡಿಯೆ ಬೊಕ್ಕ ಅಂದು ಬೊಕ್ಕೊಂಜಿ ಪೇರು ದೆಪ್ಪರೆ ಅಂದು ಫಸ್ಟ್ ಪೇರು ದೆಪ್ಪರೆ ದಪ್ಪ ಪೇರು ದೆಪ್ಪರೆ ಅಂದು ತುಲೆ ಸಣ್ಣ ಆಂಡ್ ತುಲೆ ಗೈಸ್ ಅವು ಚೂರು ಆಯ್ತು ನುಪ್ಪುಣತೆ ಐಕೋಸ್ಕರ ಅಂತೀರ ಪಾಡಿಯೆ ನಾನು ಐಕ್ ನೀರು ಕೂಟುನಿ ಅಡೆಗಂಡ ಒಕ್ಕಂಡು ಒಂಚೂರು ಒಂದು ಆಡು ಕಂಡದ್ದು ಒಂಜಿ ರೌಂಡ್ ಹಾಕದಲ್ಲ ಆಯ್ತಾ ಪಿರ ರಸ ಇತ್ತಿರ ಪೂರ ಪೋಪುಣತೆ ಸಾರ ಆಯ್ತಾ ಬಂದಂಟ್ಲಗೆ ಪೇರ್ದಿಪ್ಪುನಿ ನಮ್ಮಂದೇಕು ಬೇಯರ್ ದೀಕ ಬೆಲ್ಲ ಪಾಡ್ದು ಶೋಕು ಬೇಕು ಬೇಕುಲತೆ ಬೊಕ ಒಂಚೂರು ಏಲಕ್ಕಿ ಗುದ್ದುದು ಪಣ್ಣಂಡು ಅಡೆಗಂಡ ಆತೆ ಬೊಕ ಎಕ್ಸ್ಟ್ರಾ ದಾಲಜ್ಜಿ ಗೈಸ್ ತಾರೆದ ಪೇರು ದೆ ಒಂದು ದಪ್ಪ ಪೇರು ಒಂದು ತೆಳು ಪೇರು ಏನು ತೆಲುಪು ಪೇರ್ನು ದೀತೆ ತೂಲೆ ಗ್ಯಾಸ್ ಗುಡಿಯಾನ ಇತ್ತೆ ನಮ್ಮ ಬೆಲ್ಲ ಪಾಡೋದು ಮುಂದೆ ಚೂರು ಉಪ್ಪು ಪಾಡುಗ ದಾಯಿಗೆ ಪಂಡ ಏಪ ನಮ್ಮ ಬೆಲ್ಲನೆ ಪಾಡೊಂದು ಇತ್ತೇನಂಡ ಅವು ಚೀಪೆ ಜಾಸ್ತಿ ಆಪುಂಡು ತುಲೆ ಏನು ಬೆಲ್ಲ ಪಾಡೋದಿಲ್ಲ ಮಸ್ತ್ ಪಾಡುಜಿ ಗೈಸ್ ಬೆಲ್ಲ ಏನು ಕಮ್ಮಿ ಪಾಡುವೆ ತುಲೆ ಯಾ ಒಂತೆ ಬೆಲ್ಲ ಪಾಡುವೆ ನಾನೊಂದು ಒಂದು ಏಟೆ ಕೊದ್ದಿಯಾಡು ಗೈಸ್ ಒಂತೆ ಪಾಡ್ನಿ ತುಕ ಏತ ಸ್ವೀಟ್ ಬರ್ಪುಂಡು ಗೊತ್ತಾಪುಂಡು ಗೈಸ್ ಬೊಕ್ಕ ರಾತ್ರಿಗೆ ಕರಿ ಮಂತೀನಿ ನಾನೊಂದು ತಾರೆ ಪಾಡ್ನತೆ ಒಂಚೂರು ಬೆಯ್ಯಣ್ಣನ ಶೋಕು ಬೈತಿ ಬೊಕ್ಕ ಇಂದೇ ಗೈಸ್ ತೂಲೆ ಏಲಕ್ಕಿ ನಿಕ್ಲು ಅಬ್ಸರ್ವ್ ಮನ್ಪರು ಏಲಕ್ಕಿ ಇಂದು ಇಡೀ ಏಲಕ್ಕಿ ನಾನು ಪೊಡಿ ಮಂತೆನ ತೂಲೆ ಅವೇನು ನಾವು ಪಾಡ್ಗ ತೂಲೆ ಆಚೊಂದು ಬರಡು ಅದೊಂದು ಗೊತ್ತಾಯ್ಕ ಬೊಕ್ಕದ ನಾವು ಪ್ರೊಸೀಜರ್ ಮನ್ಪುಗ ಒಂತೆ ಮನ್ಪೆ ಗೈಸ್ ಮಸ್ತ್ ಮನ್ಪೆ ಪೋಪುಜಿ ಇದು ನಮಗೆ ಗೊತ್ತಿಜತೆ ನಮ್ಮ ಫಸ್ಟ್ ಟೈಮ್ ಮನ್ಪುಣತೆ ಐಕ್ಕೋಸ್ಕರವಾದ ಯಾನ್ ಜೊತೆ ಪ್ಲ್ಯಾನ್ ಪಾಡಿಯೆ ನಾವು ನುಪ್ಪು ಕಬ್ಬಿಣ ಬೊಡ್ಚಿಂದ ಇಟ್ಟು ಬೊಡ್ಚಿ ಬಂಡದ್ದು ನೆಟ್ಟು ಪಾಡ್ಲಿ ಇಜ್ಜಿನ ನೆಟ್ಲ ಪಾಡ್ಲಿ ಐಕದ ತಿಕ್ಕೊಂಡು ಬಟ್ ತುಕ ನೆಟ್ ಒಂದು ಟ್ರೈ ಮನ್ಪೆ ಗೈಸ್ ತುಕ ನೆಟ್ ಇಂಚ ಆಪುಂಡವೆ ಏನ ತುಕ್ಕ ಇಂಚ ಪೂರ ಆಪುಂಡು ಬೆಲ್ಲ ಒಂಜಿ ಇಕ್ಕೊಂದು ಆಡು ತುಕ್ಕ ಸರಿ ಆಗ್ತದೆ ಗೈಸ್ ಇಂದು ದಪ್ಪ ತಾರೆದ ಪೇರುಂಡು ಮೂಲು ಇಂದು ಬಂದ ಮೂಲುಂಡು ಒಂದು ಫ್ರಿಜ್ ಇದು ಗಟ್ಟಿ ಆತಂಡು ಇಂದು ಆನ್ ಪೋಡು ತುಲೆ ಇಂಚನ ಸರಿ ಆಪುಂಡು ಇಂದೆ ಒಂದೊಂದು ಮನ್ಪುಗ ಏಲಕ್ಕಿದ ಸಿಪ್ಪೆ ಗೈಸ್ ತುಲೆ ಶೋಕುಂಡು ತುಲೆ ಬೆಲ್ಲಲ ಮುನ್ನ ಕಲರಡು ಕಲರಡ ಇದು ಬೊಕ್ಕ ತೂಕ ಬೊಕ್ಕ ರಪ್ಪೊಂದು ಅಡಿ ಪತ್ತುಂಡು ಎಂಕ್ಲ ನಮ್ಮ ತೂವೊಂದೇ ಪೊಡು ಕೈಲಿ ಪಾಡೊಂದೇ ಪೊಡು ಗೈಸ್ ನಮ್ಮ ಏಪಗ್ಲ ಏನು ಬೆಲ್ಲ ಪಾಡಿದ ತುಲೆ ಕೊದಿಯೊಂದುಂಡು ಸೋಕಾದು ಬಟ್ ಇತ್ತೇನ ದಪ್ಪ ಪೇರು ಪಾಡೊಂದುಲ್ಲೆ ಸೋಕು ಒಂಜಿ ಕುದಿ ಬರಡು ಅದಕ್ಕೆ ಪಾಡುವೆ ಉರ್ಕಾರೊಂದು ನಮ್ಮ ಯಾನ್ ಅಂದೆಕ್ ಒಂದು ಇಂಚನ ಉಪ್ಪಡು ಒಂಜೆಂಚೆರೆ ಪುಂಡಿ ಮಂತ್ ಇಂಚ ಊರುಂಡು ಸ್ಲೋ ಅದು ಊರುನೆ ಅಂದು ಇಂಕೊಂದು ಗೊತ್ತಿಜತೆ ಎಲ್ಲ ಫಸ್ಟ್ ಟೈಮ್ ಅನ್ಪುಣತೆ ಗೈಸ್. ಇಂದೆ ಗೈಸ್ ನೀರೆಲ್ಲ ಊರೊಂದುಂಡು ಇಂಚಿನ ಮನ್ಪುನೆ ತೂಕ ಚೇಂಜಸ್ ಅನ್ಪುಗ ಬೀರ ಅಂತೆನ್ ಅವು ನಮ್ಮ ಫಸ್ಟ್ ಟೈಮ್ ಕಲ್ಪುನತೆ ಗೈಸ್. ಹಾಂ, ಅಂದೊಂಡ ಮಲ ಮಲ ಬುಡ್ಡು ಗೈಸ್. ತೋಚ್ಪಾಗೆ ಇಂಚಿ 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 ತೋಚ್ಪಾ ತಿತ್ತು ಸೈಡ್. ಇನ್ನೇನು ತೋಚ್ಪಾವಿಯ? ಮಸ್ತ್ ಮನ್ಪುನತ್ತು ಗೈಸ್, ಒಂತದ ಮನ್ಪುಣಿ ದಾಯ ಪಂಡವು ನಮಕ್ ಕಲ್ಪೊಡತೆ. ಸೂಲೆ ಅಮ್ಮ ಪಂಡೇರು ಕುಡುಪುಡು ಮನ್ಪುಂದು, ಬಟ್ ಅವು ಕುಡುಪುಡು ಎಗದಾದ ಒಂಜಿ ಆತಂದು ಆಯ್ಜಿ ಸಮ ಆಯ್ಜಿ. ಬೊಕ ಅವು ನುಪ್ಪುದ ತೋಡ್ನೆಟ್ಟ ಸರಿ ಆಯ್ಜಿ, ಬಟ್ ಒಂಜೆಟ್ ಒಂಜಿ ಎಂಕ್ ಕರೆಕ್ಟ್ ತೋಜುಂಡು ತೂಲೆ. ಬಂದಾಗ ಬೂರೊಂದುಂಡು. ಬೊಕ ಇತ್ತೆ ಕೈಲ್ ಪಾಡ ಇಜ್ಜಿ, ಇಜ್ಜಿನ ಅಡಿ ಪತ್ತುಂಡು ಅಡಿ ಇಂದು ಕೈಲ್ ಪಾಡೊಂದು ಉಪ್ಪೊಡು ಒಂಜಿ. ಬೊಕ ಮಂತ್ರ ಕೂಡಲೇ ಕೈಲ್ ಪಾಡಂದ್ರೆ ಇಂಜ ಆಪುಂಡು ಗೊತ್ತನೆ ಗೈಸ್. ಅವು ಕೈಲ್ಗಳ ಪತ್ತುನ ಒಂಜಿ ಇದಕ್ಕೆ ಅವು ಪೀಸಸ್ ಪೂರ ಬುಡ್ಪುಂಡು. ನಿಕ್ಲು ತೋಲೆ ಒಂಜಿ ಒಂಜಿ ತಾವಡು. ಬೊಕ ಗ್ಯಾಸ್ ಸ್ಪೀಡ್ ದೀಚೆ, ಸ್ಲೋ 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 ದೀತೇನೆ ಸ್ಪೀಡ್ ದೀಕ ಒಂಚೂರು ತೂಕ ಇಂಚಿನ ಆಪುಂಡು. ಹುರ್ಕರೊಂದು ಬಣ್ಣಗ ವಾ ಟೈಪ್ ಇಂಚ ಆಪುಂಡು ತೂಕ. ಈ ಕಡೆ ಸ್ಲೋ ಅನ್ಪುಡು ರಪ್ಪ ಹುರ್ಕೊಂಡು ಬಣ್ಣಗ. ಸ್ಲೋ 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 ಮನ್ಪು ಮಸ್ತ್ ಮನ್ಪುಜಿ ಗೈಸ್, ಒಂತೆ ಬಂದದ ಮನ್ಪೆ. ನಂಗೆ ಮಸ್ತ್ ಖುಷಿ ಅಂಡು ತೂಕ ಇಂಚ ಬರ್ಪುಂಡು. ಏತ್ ಶೋ ಕಾಂಡು ತುಲೆ ಗೈಸ್. ನಿಕ್ ಪಾಡ್ವೆ ನಿಕ್ಲು ಅಬ್ಸರ್ವ್ ಮನ್ಪಾರು. ಗೈಸ್ ತೂಳೆ ನಿಕ್ಲೆ ತೋಜುಂದೆನ್ನುವೇನು ಇಂದೆ ಈತ್ ಶೋಕು ಬತ್ತದು ಮಸ್ತ್ ಶೋಕ್ ಆತನ ಗೈಸ್. ನಿಕ್ಲು ಅಂಚನೆ ಟ್ರೈ ಮನ್ಪುಲೆ ಗೈಸ್. ನಿಕ್ಲು ತಿನ್ನ ತಿಕ್ಕುವ ನೋಣ ಐಕ್ಲ. ಗೈಸ್ ತೂಳೆ ಏತ್ ಶೋಕ್ ಆತ ನೀವು ಕಮೆಂಟ್ ಮುಗೋದಾಗ ತೆರಿಪಡೆ ಗೈಸ್. ಏನು ಲೈಫ್ ಫಸ್ಟ್ ಟೈಮ್ ಅಂತ ಹಿಂಗೆ ಮಸ್ತ್ ಇಷ್ಟ ಉಂಡು. ಒಂದು ಜಾಸ್ತಿ ನಾನು ಬೋಡಿತ್ತರು ಬಂದ ಇಂಚಿನ ಮನ್ಪೇರು ಒಂದು ಅರಿತ ಬೋಡಿತು, ಬಟ್ ಉಂಡು ಮುಲ್ಪ ಅಂದೆ ನೀವು ತೋಜುಂದೆ ಉಂಡು ನಮಕ್ ಏತು ಬೋಡ ಆತೆ. ಸರಿ ಗೈಸ್, ಎನ್ನಲಾಗ ನಿಕ್ಲು ಇಂಚಿನ ತೂವೊಂದುಪ್ಲೆ ಮೋಕೆಪ್ಪಡು ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬೊಕ ಲೈಕ್ ಆ್ಯಂಡ್ ಶೇರ್ ಕಮೆಂಟ್ ಪಾಡೊಂದಿಪ್ಲೆ ಗೈಸ್. ಎಂಕ್ಲು ಒಂಚೂರು ಟ್ರೈ ಮಂತ್ ತಿನ್ಪ ಎಂಚಾತನ ಪಂಡ ಪನ್ಪ ಗೈಸ್. ಬೊಕ ಕರೆಂಟ್ ಬೋಡು ಅಂಚ ಕತ್ತಲಡುಲ್ಲ. ತೂಲೆ ಯಾನ್ ಸಾರ್ನ ದಡ್ಡೆ ತಿನ್ನರ ಕುಲ್ಯಾನ್ ಇಂದೆ ನಿಕ್ಲು ಅಬ್ಸರ್ವ್ ಮನ್ಪಾರು. ಇಂದೆ ಸಾರ್ನೆ ದಡ್ಡೆ ಇಂದೆ ಗೈಸ್ ತೂಲೆ ಮಸ್ತ್ ಇಸ್ತಾನು ಗೈಸ್. ಗೈಸ್ ನನ ಎಲ್ಲ ಕಾಂಡೆ ಮನ್ಪುಡು ಫ್ರೀ ಇತ್ತದ ಮಾತ್ರ ತಾರೆ ಪೇರದ್ದು ಪೇರ್ದೆಪ್ಪುಂಡೆ ಮಸ್ತ್ ಸಮಸ್ಯೆ. ಅದಕ್ಕೆ ಅವು ಕುಂದದು ಬೆಲ್ಲ ಬೊಕ ಅವು ಇಂಚ ಇಂಚ ಮನ್ಪುಡು ಮಸ್ತ್ ಕಷ್ಟ ಆಪುಂಡು ಗೈಸ್. ತೂಕ ಎಲ್ಲ ಕಾಣ್ ಟ್ರೈ ಮನ್ಪೇನು ಶೋಕ ಆಪುಣ ಅಂತ ಪಂಡದು ಎಂಚಾನದ ಪಲ್ಲೆ ನಿಕುಲ ಯಾ ಮಂತ್ಲೆಕ್ ನಿಕುಲ ಮನ್ಪುಲೆ ಮಾತ್ರ ಅವು ಎಂಕುಲು ಅವು ಸಾರಿನ ದಡ್ಡಿದ ತಿಕ್ಕೊಲ ತೂಕ ಟ್ರೈ ಮನ್ಪುಗ. ಬೊಕ ನುಪ್ಪು ನೆಟ್ಟು ಅವು ಎಲಿಲ್ಲೆ ಅವು ಸರಿ ಆಪುಜ ನುಪ್ಪುಕ ತೋಡ್ನೆಟ್ ಮಲ್ಲ ಮಲ್ಲ ಕಣ್ಣದ ಇತ್ತನ ತೂಕ. ಓಕೆ ಗೈಸ್, ಎನ್ನ ಮಗನ ತೀರ ಆಪುಜಿ ಅಲ್ಲಿ ಮೋನೆಗ್ ಕ್ಯಾರಮೆಲ್ ಪಾಡ್ದಾಳು ದಯ ಪಂಡಲ ಮೋನೆ ಮಸ್ತ್ ಮೂಲು ಪೊಡಿ ಪೊಡಿ ಬೂರ್ದಿದ್ರೆ ಐಕೋಸ್ಕರವಾದ ಅಂಚಾದ ಅಲೆ ಅಲ್ಪ ತೋಜುಂಡ ನಿಕ್ಲೆಗ್. ಸರಿ ಗೈಸ್, ಇಡೆಗೆ ಲಾಗ್ ಏನು ಅನ್ಪಾಯನ ಒಂಚೂರು ತಿನ್ಕ ತಿಂದೆ ಅದಕ್ಕೆ ತಿಕ್ಕೋಯ್ guys. Okay, bye bye, good night, take care. ಎನ್ನ ಲಾಗ್ ನಿಕ್ಲು ಇಂಚನೆ ತೋಂದುಪ್ಲೆ ಮೋಕೆಪ್ಪಡು. ಶುಭರಾತ್ರಿ.